ಸೊಲ್ಮೆಲು ನಮ ನಮ್ಮಾತೆಗೆ ಬದುಕುವ ನಮ್ಮ ಪೋಪಿನ ತಾದಿಗೆ ನಮ್ಮ ಸುಂಕ ಕೊರಡು, ಕಡಪುನ ಕಡಪುಗು ನಮ್ಮ ಸುಂಕ ಕೊರಡು, ನಮ್ಮ ತಿನ್ಪಿನ ಮಾತ ಸೊತ್ತುಲೆಗಲ ನಮ್ಮ ಸುಂಕ ಕೊರಡು. ಒಂದೊಂಜಿ ರೀತಿದ ಸುಲಿಗೆ ಆಪುಜಾ, ಆ ಸುಂಕದ ಒಟ್ಟುಗು ಸುಲಿಗೆ ನಮ್ಮ ಉಲಾಯ್ಡೆ, ನಮ್ಮ ದೇಶದ ಉಲಾಯ್ಡೆ, ದೇಶದ ಪಿದೈದ ದೇಶೋಡು ನಂಕ್ ಬರ್ಪಿನ ಪೋಪಿನ ಮಾತಾ ಸೊತ್ತುಲೆಗಲ ಒಂಜಿ ರೀತಿದ ಸುಂಕ ನಂಕ್ ಬೂರೊಂದುಂಡು. ನಮ್ಮ ಕುಡ್ಲಾಡ್ದು ಉಡುಪಿಗೆ ಪೋಡು ಉಂದಾಂಡ ಏತ್ ಕಡೆಟ್ಟು ನಮ್ಮ ಟೋಲ್ ಕಡತದು ಪೋಡು, ಏತ್ ಕಡೆಟ್ಟು ನಮ್ಮ ಸುಂಕ ಕೊರ್ದು ಪೋಡು, ಉಂದೇನು ಮಾತ ಯೋಚನೆ ಮಲ್ತನಂದಾಂಡ ಕೆಲವು ರೀತಿದ ಸುಂಕ ಅವು ಸುಲಿಗೆತ್ತ ಪನ್ಪಿನಂಚಿನ ಪ್ರಶ್ನೆ ನಮ್ಮ ದುಂಬುಪ್ಪುಡು. ಅಂಚಾದು ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ನಮ್ಮ ಪಾತೆರ್ರೆ ಉಲ್ಲ ಸುಂಕ ಬೊಕ್ಕ ಸುಲಿಗೆ. ಡಾಕ್ಟರ್ ವೈ ಎನ್ ಶೆಟ್ರು, ನವೀನ್ ಶೆಟ್ಟಿ ಎಡ್ಮೆಮಾರು ಏರೆಗ್ ಏರು ದಾಯೆಗ್ ಸುಂಕ ಕೊರಡು ಪನ್ಪಿನಂಚಿನ ಪ್ರಶ್ನೆ ನಮ್ಮ ಮುಲ್ಪ ಉಂಡು. ಐಟ್ ನ್ಯಾಯನ ಅನ್ಯಾಯನ ದಾಯೆಗ್ ಒಯ್ಕ್ ದಾಯೆಗಾತ್ರ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಸುಂಕ ಸುಲಿಗೆ. ಡಾಕ್ಟ್ರೆ, ಸುಂಕ ಇನಿಕೋಡದಾತು ಸುಂಕುಗೆ ಒಂಜಿ ರೀತಿದ ಇತಿಹಾಸ ಉಂಡು. ನಮ್ಮ ಒಂತ ಕಾಯಿ ಕಜಪು ಬುಲೆಪಾದ ಅವೇನ ಇತ್ತೆ ಸಂತೆ ಕೊನೊಂದು ಮಾರೋಡು, ಅವಳು ಸಂತೆ ಕೊನೊಡು ಮಾರೋಡು ಅಂಡ ಅಲ್ಪದ ಗ್ರಾಮಾಡಳಿತ ಅವಳು ಏನ ಮಲ್ಪೇರು ಸುಂಕಗೆ ತಂಬೇರು, ಈರು ಬೇರೆ ಮಲ್ತಿನಕ್ಕೆ ಈತೆ ಎಂಕಲೆಗೆ ಕೊರಡು ಕೊರಡು. ಅಂಚ ಈ ಸುಂಕೋಗು ಪೋಡಿದು ಕೆಲವೇರು ಈ ಸಂತೆ ಹಿಡ್ದು ಪಿದ ಹಿಡ್ದು ಮಾರನಕ್ಲು. ಈ ಸುಂಕ ಪನ್ಪುಣವು ನಮ್ಮ ಶರಣರ್ನ ಒಂಜಿ ವಚನ ಉಂಡು. ಹರಿದ ಗೋಣಿಯಳೊಬ್ಬ ಕಳವೆ ತುಂಬಿ ಇರುಳೆಲ್ಲ ನಡೆದನ ಸುಂಕ ಕಂಜಿ, ಕಳವೆ ಎಲ್ಲ ಹೋಗಿ ಬರಿಗೋಣಿ ಉಳಿದಿತ್ತು ಅಳಿಮನದವನ ಭಕ್ತಿ ಇಂತಾಯ್ತು ಕಾಣ ರಾಮನಾಥ. ನೆಕ್ ಒಂಜಿ ಭಾಗಡು ಸಾಮಾನ್ಯ ಸುಂಕದ ಅರ್ಥ ಉಂಡುಡ, ದೇವರ ದಾಸಿಮಯ್ಯ ಒಂಜಿ ಮರಗಿಲ್ಡ್ ಒಂಜಿ ಆಧ್ಯಾತ್ಮ ಚಿಂತನೆಲ್ಲ ಉಂಡು. ನಮ್ಮ ಆಸೆಗೆ ಮಿತಿ ಉಂಡು, ಆ ಆಸೆ ಹೆಚ್ಚಾನಂದಾಂಡ ಎಂಚ ನಮ್ಮ ಒಂದು ಆಪುಡು ಅಂಚನೆ ಮನಸ್ಸುಲ ಆ ರೀತಿ ಹಾಳಾಪುಡು ಪನ್ಪುನೇನು ಅಳಿಮನದವನ ಭಕ್ತಿ ಇಂತಾಯ್ತು ಕಾರಣ ರಾಮನಾಥ ಅಂದ್ ಪನ್ಪೇರು. ಈ ಸುಂಕ ಪನ್ಪುನವು ಆನಿದ ಕಾಳಡು ಈರ್ ಪನ್ಲೆಕ್ಕ ಕಡಪುಗು ಸುಂಕ ಆಯ್ತು, ಮಾರ್ಗೋಗು ಸುಂತ್ರ ಇತ್ತು, ಕೈಕಂಜಿ ಮೇಪಿನ ಗುಡ್ಡೆಗು ಸುಂಕ ಆಯ್ತು, ಕಡಿಟ್ಟು ತೊಡಮೆ ಪಾಡ್ದು ಸುಂಕದ ದೇರೆ ಅಂತ ಒಂದಿತ್ತೆ. ಕೋಟಿ ಚೆನ್ನೈಯನ ಕತೆ ಸುಂಕದ ವಿಷಯ ಬರ್ಪು. ಆ ಸುಂಕದ ದೇರೆ ಆಯಗ ದಾದಾಂಡ್ಲ ಪನವು ಕೊರ್ಜಿಂದಾಂಡ ಕೈ ಕಂಜಿಲೇನು ಉಳಾಯಿ ಪೋರೆ ಬುಡೊಂದಿತ್ತಿಜಿ ಬುಡುಪೂಜಿ. ಒಂದುವೇ ಈರು ಬಬ್ಬುನ ಪಾಡ್ದ ನೋಡು ಬರ್ಪುಡು ಸುಂಕದ ದೇರೆ ಆಯನ ಸಾರನಡ ಕೈ ಕಂಜಿಲೇನು ದೇರೊಂದು ಪೋನಗ ಒಂದು ಮೇ ಪೋರೆ ಬಲ್ಲಿ ಬಂದ ಆಯಡ ಲೊಡಾಯಿ ಮಲ್ಪುನಾಗ ಆಯನ ಮಾಯಕ ಮಲ್ದಿನಂಚಿನ ಒಂಜಿ ಕತೆ ನಂಗೆ ಈ ಬಬ್ಬುನ ಪಾಡ್ದ ನೋಡು ತಿಕ್ಕು. ಅಂಚಿನ ಜಾಗಲು ಎನಿಕೀರೆಗೆ ಸುಂಕದ ಕಟ್ಟೆ ಒಂದು ಪುದಾರ್ದ ಅಲ್ಪ ಅಲ್ಪ ಕಟ್ಟೆಲ್ಲ ತಿಕ್ಕುನ ಆ ರಸ್ತೆದ ಪೋರಂದಾಂಡ ಈ ಸುಂಕ ಇಂಚ ಒಂದು ಕೇವಲ ಒಂಜಿ ಊರುಗು ಮಾತ್ರ ಸೀಮಿತ ಆಯ್ತು. ಐದು ಬೊಕ್ಕ ಬತ್ತನು ತೆರಿಗೆ ತೀರ್ವೆ ಟ್ಯಾಕ್ಸ್ ಟೋಲು ಇಂಚಿನ ಪುದಾರ್ಡ್ ಬೇತೆ ಬೇತೆ ರೀತಿದ ಸುಂಕಲು ಬತ್ತನು. ಇತ್ತೆ ಇನಿ ರಸ್ತೆಗೆ ದುಮ್ಮದ ಕಾಲಡು ಒಂಜಿ ನಮ್ದ ಸುಂಕ ಇತ್ತನಂಡ ಪುದೆ ತುಂಬೊಂದು ಪೋಯಿನಕ್ಲೆಗ್ ಪೋಪಿನಕ್ಲೆಗ್ ಒಂಜಿ ಸುಂಕ. ಓಡೆ ಮುಟ್ಟ ಪನ್ನಗ ಇನ್ನ ಕೇರಳದಂಚಿನ ನಾರಾಯಣ ಗುರುನ ಇನಿ ಜಯಂತಿ ಆ ಪೊರ್ತುಗು ಪೊಡ್ಞನ ತಿಗಲೆಗೆ ಒಂಜಿ ಸುಂಕ ಪಾಡೊಂದಿತ್ತೆ, ಅಮಾನವ ಆದಿತ್ತಿನಂಚಿನ ಒಂಜಿ ಅಲ್ಪದ ಒಂಜಿ ಟ್ಯಾಕ್ಸ್ ಸಿಸ್ಟಮ್ ಇತ್ತು. ನಾವೇನ ಒರ್ತಿ ಪೊಡ್ಞ ಬತ್ತಿನಲ್ಲ ಅದನ್ನ ಆ ಟ್ಯಾಕ್ಸಿನ ಉಂತಾಯಲು ಮಸ್ತ್ ಸಂಘರ್ಷ ಪುರ ಅದು ಉಂಟು. ಅಂಚ ಈ ಟ್ಯಾಕ್ಸ್ ಅಥವಾ ತೆರಿಗೆ ಅಥವಾ ಸುಂಕ ಒಂದು ಸಾಮಾನ್ಯ ಒಂಜೇ ಲೆಕ್ಕ ಐತಿನ. ಇನಿ ನಮ್ಮ ದೇಶಡು ಒಂಜಿ ವಸ್ತು ತಯಾರಾಪುಂಡು ಅಥವಾ ಬೊಕ್ಕೊಂಜಿ ದೇಶಡು ಕುಡೊಂಜಿ ರೀತಿದ ತಯಾರಾಪುಂಡು. ಅವೇನು ಇಡೀ ಕನ್ನಡುಂದಾಂಡ ಒಂಜಿ ಸುಂಕ ಅಂದ್ ಪಾಡೇರು. ಆ ಸುಂಕ ಒಡೆಮುಟ್ಟ ಅನ್ನಗ ನಮ್ಮ ತಯಾರು ಮಲ್ದಿನ ಅಲ್ತ್ ಪತ್ತೊಂಬರ್ಪಿನ ವಸ್ತುನ ನಮ್ಮ ತಯಾರು ಮಲ್ದಿನ ವಸ್ತುನ ಅವಲು ಮಾರುನ್ನ ಅಂದಲ ಐಕ್ ಒಂಜಾತ್ ಸುಂಕ ಪಾಡಿರಂದಾಂಡ ಅವೇನು ಇಂಚ ಗೆತೊನ್ವೇರು ನಮ್ಮ ಬೇರೆ ಇಂಚ ಆಪುಡು ಅಪಗಂಡ ಒಂಜಿ ದೇಶನು ಆರ್ಥಿಕವಾದ ದುರ್ಬಲ ಮಲ್ಪರೆಗೋಸ್ಕರ ಒಂಜಿ ರೀತಿಯ ಸುಂಕಾಸ್ತ್ರನ ಪ್ರಯೋಗ ಮಲ್ಪುನಂಚಿನ ಈ ಕಾಲ ಬನ್ನಗ ಪ್ರಾಯಶಃ ನಂಗೆ ಈ ನೆನಪಾಡು ಈ ಸುಂಕನ ಒಂದು ಸುಲಿಗೆನ ಇತ್ತೆ ನಂಗೆ ಟ್ರಂಪ್ನ ಸುಂಕ ಭಾರಿ ಉಪದ್ರವ ಉಂಡತ್ತ ಅವೇನೇ ನಮ್ಮ ಪರೋಕ್ಷ ಅದು ಪನ್ಪು ನಮ್ಮ ದೇಶಗೂ ಮುಲ್ಪೊಡ್ದು ಪೋಪಿನಂಚಿನ ವಸ್ತು ಆವಡು ಅಲ್ತ್ ಕನ್ಪಿನಂಚಿನ ವಸ್ತು ಆವಡು ಲೆಕ್ಕೊಡ್ದು ಮಿತಿ ಇಜ್ಜಾಂದ್ ಒಂಜಿ ವಿಶ್ವ ವ್ಯಾಪಾರ ಸಂಸ್ಥೆ ಉಂಡು WTO ಒಂದು ಪನ್ಪೆರೆ ವರ್ಲ್ಡ್ ಟ್ರೇಡ್ ಒಂಜಿ ಆರ್ಗನೈಸೇಷನ್ ಉಂಡು ಅಕುಲು ಒಂಜಿ ಮಿತಿ ಉಂಡು ನಿಕುಲು ಸುಂಕ ಇತ್ತೆ ನಮ್ಮ ಒಂಜಿ ಕಡೆ ಇತ್ತೆ ಸಂತೆ ನಮ್ಮ ಬೇರೆ ಮಲ್ಪುನ ಅಂಡ ನಮ್ಮ ಬೇರೆ ಮಲ್ತು ಬುಡ್ದು ಪೋಯಿನ ಸಂತೆದ ಒಂದೇನು ಮಾತ ಕಜಾವುಲೆನ್ ಆಂಡಲ ಕೊನೊಂದು ಪಿದಾಯ ಪಾಡಿನ ಕೊಂಚ ವ್ಯವಸ್ಥೆ ಬೋಡುಂದಾಂಡ ಅಕಲೆಗೆ ಒಂತೆ ಬಾಡಿ ಸಂಬಳ ಕೊರಗೆ ದುಡ್ಡು ಆಂಡ ಪೋರೋಡೆ ಅವೇನು ನಮ್ಮ ಮೇಂಟೆನೆನ್ಸ್ ಎಂದು ಪಂಡಪ ಅವೇನು ಪೊರ್ಲು ದೀವರೆಗೋಸ್ಕರ ಏನು ವ್ಯವಸ್ಥೆ ಐಕ್ ಒಂಜಿ ರೀತಿದ ಒಂಜಿ ಪನವದ ಒಂಜಿ ಅಕಲೆಗೆ ಬಲ ಕೊರ್ಪುನಂಚಿನ ಆ ಸುಂಕದ ವ್ಯವಸ್ಥೆ ಇತ್ತು. GST ಐಕೆ ಸೇರೋಣ GST ಬೇತೆ ಅವು ಇತ್ತೆ ಪೊಸತ್ತ ಅವಲ ಒಂಜಿ ರೀತಿದ ಟ್ಯಾಕ್ಸೆ ಆಂಡ ದುಮ್ಮು ಬೇತೆ ಬೇತೆ ನಮ್ದ ಟ್ಯಾಕ್ಸ್ ಇತ್ತು ಅವೇನು ಒಟ್ಟು ಮಲ್ತದ್ದು GST ಇಂದ ಮಲ್ತೇವೆ. ಇತ್ತೆ ನಮ್ಮ ಈ ಈ ಸುಂಕ ವಿಶೇಷವಾದ ಇತ್ತೆ ನಮ್ಮ ದೇಶ ಬೊಕ್ಕ ಅಮೇರಿಕಾದಕುಲು ಸುಂಕೊಡೆ ನಮ್ಮನ್ನು ಒತ್ತೊಡು ಒತ್ತು ಪತ್ತೊಡು ಪನ್ಪುನ ಒಂಜಿ ಪ್ರಯತ್ನ ಮಲ್ತೊಂದು ಉಲ್ಲೇರು. ಅವು ಓಡೆ ಮುಟ್ಟ 25% ಇತ್ತಿನೇನು 50% ಮಲ್ತೇರು. ನಂಗೆ ಅವಳು ಬೇರೆನೇ ಮಲ್ಪರ ಆ ಒಂದಿನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಮಲ್ತದೆ. ಈ ದೇಶದ ಆರ್ಥಿಕ ಸ್ಥಿತಿನ ಮುಲ್ಪದ ದುಡ್ಡು ಪನವನೇನು ಮಾತ ಮೊಗಲ್ನ ಒಂದೇನು ತಗ್ಗಾವಡು ಐಕೊಂಜಿ ಬೇತೆ ಕಾರಣಲ ಉಂಡು. ಬೇತೆ ದೇಶದ ಒಟ್ಟಿಗೆ ಮಗಲು ಸಂಬಂಧ ಉಂಡು ಮಗಲಿಗೆ ಅಲ್ಪೋಡ್ದು ಮಾತ ಲಾಭದ ಅಂಚ ಎಂಕುಲು ರಾಜತಾಂತ್ರಿಕ ತಂತ್ರೋಳು ರಾಜತಾಂತ್ರಿಕ ನಮಾರ್ ದುಂಬು ಪೋಪೇರು ಎಂಕುಲು ಪಣ್ಣಿಂಚ ಕೇನೋಡು ಅಂಚಿನ ಮಾತ ಒಂಜಿ ಉದ್ದೇಶ ದೀವೊಂದು ಇನಿ ಒಂಜಿ ಮಲ್ಲ ಪೆಟ್ಟು ಕೊರ್ರೆಗೆ ಪ್ರಯತ್ನ ಮಲ್ದೇರು ಅಂದ್ ಅಂಡ ದುರದೃಷ್ಟವಶಾತ್ ಆಲೋಚನೆ ಅಗಲೆಗೆ ಪಿರಿಯ ಬೂರ್ನಂಚಿನ ಸ್ಥಿತಿ ನಿರ್ಮಾಣ ಆತು. ದೇಕ್ ಪನ್ನಗ ನಮ್ಮ ಇನಿಕೋಡೆಡ್ ನಮ್ಮ ನಮ್ಮನೆ ವಸ್ತುಲೇನು ಗಲಸೊಂದು ಇತ್ತಡ ಈ ಸಮಸ್ಯೆ ಬೈದಾನ್ ಅವೇನು ಆ ಸ್ವದೇಶಿ ನೀತಿ ಒಂಜಿ ನಮ್ಮ ಸ್ವದೇಶಿ ಜಾಗರಣ ಮಂತ್ 1991 ವಿಸಿಗೆ ಒಂಜಿ ಪಂಡೇರ್ ನಮ್ಮ ಸ್ವದೇಶಿ ವಸ್ತುಲೇನೆ ನಮ್ಮ ಆಯ್ನಾತ್ ಗಲಸೋಡು ಪರದೇಶದ ಮಿತ್ತು ನಮ್ಮ ಒಂದೊಂದು ಪೋವರೆಗೆ ಬಲ್ಲಿ ನೆಟ್ಟು ಒಂಜಿ ರೀತಿದ ಅಪಾಯ ಉಂಡು ಪನ್ಪುಂಡನ ಅಪಗನೇ ಸೂಚನೆ ಕೊಡ್ತೇವೆ. ನಮ್ಮ ಒಂಜಿ ಒಂದೇ ತಾನಿ ಪರ್ಬ ದಾನಿ ಪಾಡ್ನಂಚಿನ ತುತ್ತಾಯ್ತ ಪರೆಯ ನಮ್ಮ ಪರ್ತಿದ ವಸ್ತುನೇ ವಲಸದ ಉಪಯೋಗ ಮಲ್ತದ ಅಂಚಿನ ಒಂದು ತುತ್ತಾಯ್ತ ಮಲ್ತನಿಂದಾಂಡ ನಮ್ಮ ಕೋಟುಗೆ ಕಾಪಾಡೊಂದಿಜ್ಜಿ ಅಲ್ತು ಬರ್ಪಿನ ಕೋಟು ಬೂಟುಗು ಸೂಟುಗೆ ಕಾಪಾಡೊಂದಿಜ್ಜಿ ನಮ್ಮ ಅವೇನು ಬುಡಿಯ ನಮ್ಮವಳು ಆಪಿನಂಚಿನ ವಸ್ತುಲು ನಮ್ಮವಳು ಆಪಿನಂಚಿನ ತೆನಸುಡು ನಮ್ಮ ಏಪಲ ಪನ್ಪಿನ ಉಂಡು ಜೋಕ್ಲಿ ಮಾತ ಪಿಜ್ಜಾ ಬರ್ಗರ್ದ ಪಿರವು ಪೋತಾ ಇತ್ತ ಮಲ್ಲ ಮಲ್ಲ ಸಂಸ್ಥೆ ಉಂಡು KFC ದಂಚಿನ ಒಂದು ಸಂಸ್ಥೆ ಉಂಡು. ಅಗಲ್ನ ಕೋರಿಗೆ ತೊಂಡ ಒಂಜಿ ಥಮ್ಸ್ ಅಪ್ದ ಒಂಜಿ ಬಾಟ್ಲಿ ಫ್ರೀ ಇಪ್ಪುಂಡು. ಅಂಚ Thums up Coca Cola ಒಡೆ ಮುಟ್ಟ ಬಣ್ಣಗ ಈ ಥಮ್ಸ್ ಅಪ್ ಮರಣಿ ಮುಟ್ಟ ನಮ್ಮ ದೇಶದ ಇತ್ತುಂಡು ಅವೇನೆ ಕೊಕ್ಕೋ ಕೋಲಾದಕುಲು ಅವೆಂದೇ ತೊಂದರೆ ಇತ್ತೆ ಅವುಲ ಅಂಚೆ ಪೋತು ಇತ್ತೆ ನಮ್ಮ ಮುಲ್ತ ವಸ್ತುಲೇನೆ ಕೊನೋದು ಅವೇನ ಅಕುಲು ಅವಲು ರೆಡಿ ಮಲ್ತದೆ ಒಂಚೂರು ಶಾರ್ಪ್ ಮಲ್ತದೆ ಕೂಡ ಐಕ್ ಸುಂಕ ಪಾಡ್ದಿಂಚಿ ಕಡಪುಂಡಂಚಿನ ಸ್ಥಿತಿ. ಆ ಈ ಇನ್ನ ಅವೇನು ಸಾಫ್ಟ್ ಡ್ರಿಂಕ್ಸ್ ಅಂತ ಪನ್ಪೇರತ್ತೆ ಕೊಕ್ಕೋ ಕೋಲಾದಂಚಿನ ಅಕುಲು 10 ಪೈಸದ ಪೊಡಿಗೆ ಅನ್ಪಿನಿ ಅಂದೆ ನೀರು ನಮ್ಮ ನೀರು ನಮ್ಮ ಕರೆಂಟ್ ನಮ್ಮ ಬಾಟ್ಲಿ ತಯಾರು ಮಲ್ಪುಂಡು ಮೂಲು ದಿಂಜಾದ ಪುದಾರು ಪಾಡ್ದಾಗಲು ಲೇಬಲ್ ಮಾತ್ರ ಕಲ್ಲ 100 ರೂಪಾಯಿಡು ಎಲ್ಪ ರೂಪಾಯಿನ ಪತ್ತೊಂದು ಅಡೆ ಪೋಪೇರು ಅದೇ ನಂಗೆ ಅವು ಗೋಚರ ಇಜ್ಜಿ ಅವೇ ಇನಿ ಕೋಡೆ ಬಂಡ ಬರ್ಪುಣಗಳು ಇಜ್ಜಿ ಅಥವಾ ಸರ್ಬತ್ ಬರ್ಪುಣಗಳು ಇಜ್ಜಿ ನಂಗೆ ಅವೇ ಬೋರ್ಡು ಲಿಮ್ಕಾ board Sprite board ಒಂದು ಮಾತ ಅಕಲೆಗ್ ಒಂಜಿ ಮಲ್ಲ ವ್ಯಾಪಾರದ ಒಂಜಿ ಐಕ್ ಒಂಜಿ ಆತ್ ಅಡ್ವರ್ಟೈಸ್ಮೆಂಟ್ ಕೊರ್ದು ಜವಣೇರನ್ ಮಾತ ತೋಜಾದು ಕೂಲಿ ದೆಕ್ಕುನ ಪೇಸ್ಟ್ ಸಾಬೂನು ಪೂಲ ನಮ್ಮ ದೇಶದ ಮೋತಲ ಐತ ಮಿತ್ತು ನಮ್ಮ ಐಕ್ ಆ್ಯಡ್ ಪೂರ ನಮ್ಮ ಕೋಟಿ film actor. ಗಟ್ಟಲೆ ನಮ್ಮ ಫಿಲ್ಮ್ ಆಕ್ಟರ್ ನಕ್ಲೇನ ಆ್ಯಡ್ ಒಂದು ಅಕಲು ಐಟ್ ರೈಸ್ ವೇರು ಒಂದು ಅಕುಲು ಅಕಲು ಅಂಬಾಸಡರ್ಸ್ ಅಕಲೆಗೆ ಒಂಜಿ ವರ್ಷಕ್ಕೆ ಈತ ಕೋಟಿ ರೂಪಾಯಿ ಉಂಡು ಅಕಲೆನ್ ತೋಜಾದು ಬೇರೆ ಮಲ್ಪುನ ಅಂಚನ ಎಂಕ್ ಒಂದು ತೋಜುಂಡು ನೆಟ್ ಅರ್ಧ ಸುಲಿಗೇನೆ ಎಂದು ತೋಜೊಂದುಂಡು ಐಕೆ ನಮ್ಮ ಸುಂಕತ್ತೊಂದು ಸುಲಿಗೆ ಅಂತ ದಾಯ ಪನ್ನಗ ಇರೆಗ್ ನಿಜವಾದ್ಲ ಸುಲಿಗೆನೆ ದೇವಣ್ಣ ಪದ್ನಾಜಿನೇ ಶತಮಾನೋಡು ಇದನ್ನ ಬಾಯ್ದಡ್ಡುಗು 14ನೇ ಶತಮಾನೋಡು ನಂಕ್ ರಾಣಿ ಹಬ್ಬಕ್ಕನ ಕತೆ ಇಟ್ಟು ಪೋರ್ಚುಗೀಸರಿಗೆ ಸುಂಕ ಕೊರ್ದು ಮುಕುಲು ಸುಂಕ ಕೊರ್ದು ಬೇರೆ ಮಲ್ಪೊಡು ಅಂಡ ಅಕಲೆಗ್ ಸುಂಕ ಕೊರ್ದು ಕಪ್ಪ ಕೊರ್ದು ಆ ಕಪ್ಪ ಅವು ನಥಿಂಗ್ ಬಟ್ ಸುಂಕನೇ ಆ ರೀತಿಡ್ ಆ ಮೊಕಲು ಬದುಕೊಂದಿತ್ತಿನಂಚಿನ ಒಂದು ನಮ್ಮ ದೇಶದ ವಸ್ತುಲೇನು ಆ ಪಿದೈ ಕೊನೋದು ಮಾರ್ರೆ ಅಕಲೆಗ್ ಸುಂಕ ಕೊರ್ದು ಮಾರುನಂಚಿನ ಸ್ಥಿತಿ ನಂಗೆ ಕಾನಿ ಬೈದನು ಒಂದು ರಾಣಿ ಹಬ್ಬಕ್ಕ ಆ ಐಕ್ ಐತ ವಿರುದ್ಧ ಉಂತಿನೆಕ್ಕಾತ್ರ ಅಲ್ನ ಕುಟುಂಬನೇ ಪತೊಂದು ಅಲೇನು ಪುಡಪುನಂಚಿನ ಸ್ಥಿತಿನ ಆ ಪೋರ್ಚುಗೀಸೇರ್ ಕಾಣತ್ತೇರು ಐಟ್ ನಂಗೆ ಪೂರಾ ಚರಿತ್ರೆನೇ ನಂಗೆ ಅವು ಬುದ್ಧಿ ಕಲ್ಪಾದನಿ ಸುಂಕದ ಒಕ್ಕ ಸುಲಿಗೆದ ಅಕುಲ್ ನಮ್ಮನ ಸುಲಿಗೆನೆ ಮಲ್ದಿನಿ ಅಂಡ ಐತ ಒಟ್ಟುಗೆ ಇತ್ತೆ ನಮ್ಮ ಮೂಲು ಪೊಯ್ಯದ ಸುಲಿಗೆ ಕಲ್ಲುದ ಸುಲಿಗೆ ಅವು ಅವು ಸುಲಿಗೆನೆ. ಅಂದ ಒಂದು ಸುಲಿಗೆತ್ತ ಎಂಕಲ್ನಂಚಿನ ಬಡ ರೈತರು ಎಂಕುಲು ಬೊಂಗಾಯಿ ಓಡೋಡು ಪೊಯ್ಯದೆತ್ತೊಂದಿತ್ತ ಆತರ ಪಾಪದ ಕುಲು ಕಲ್ಲು ಕಟ್ತದ ಅಲ್ಪ ಗುಡ್ಡೆಲೇಡು ಕಲ್ಲು ಕಟ್ತದ ಅಕಲ್ನ ಕಲ್ಪನೆಡು ಕಲ್ಲು ಕಟ್ತದ ಪಾಪ ಮಾರೊಂದಿತ್ತೇರು ಅಕಲ್ನ ಬಂಜಿದ ಕಾಲೇಸನ ದೆತ್ತೊಂದಿತ್ತೇರು ಐಕ್ ಪೂರ ಇತ್ತೆ ಸುಂಕ ಪಾಡ್ದು ಈ ಗಣಿ ಇಲಾಖೆದ ಮುದ್ರೆನೇ ಐಕ್ ಪಾಡ್ದು ಮೂಲು ನಮ್ಮ ನಿರ್ಮಲಾಪಿನ ತುದೇನೆ ನಿರ್ಮಲಾ ಅವರೇ ಬಿಡು ಪೂಜೇರು ಒಂಜಿ ಲೋಡು ಪೊಯ್ಯಗೆ 30-40 ಸಾವಿರ ರೂಪಾಯಿ ಮಲ್ತೇರು ಒಂಜಿ ಲೋಡು ಒಂಜಿ ಸಾವಿರ ಕಲ್ಲಿಗೆ 50 ಸಾವಿರ ರೂಪಾಯಿ ಮಲ್ತೇರು ಒಂದು ಪೂರ ಸುಂಕತ್ತ ಒಂದು ಸುಲಿಗೆತ್ತ ಅಂದ ಸುಲಿಗೆ ಸುಂಕದ ಬೊಕ್ಕೊಂಜಿ ರೂಪ ಅಂದು ಒಂದು ಟ್ರಂಪ್ ಪಾಡ್ದಿನ ಸುಲಿಗೆನ ನಮ್ಮನೆ ಪಾಡೊಂದಿನ ಸುಲಿಗೆತ್ತ ಅಂದ್ ಅವು ಆಡಳಿತ ಮಲ್ಪುನಗಲ್ಲ ಮನೋಸ್ಥಿತಿ ಎಂಚ ಉಂಡು ಐತ ಮಿತ್ತು ಈತ ಟ್ರಂಪ್ ಲಂಚನೆ ఆయన ಮನಸ್ಥಿತಿ ಅಂಚನೆ ಉಂಡು ಆಯ ಬಂದಾಗ ಪ್ರಪಂಚಡು ನಂಬರ್ ಒಂಜಿ ಯಾನವಡು ಬೇತೆ ಓಲ ದೇಶ ಎನ್ನ ಎದುರು ಉಂತಾರೆ ಬಲ್ಲಿ ಯಾನ್ ಪನ್ನಿಂಚ ಈ ದೊಡ್ಡಣ್ಣ ಬಿಗ್ ಬ್ರದರ್ ಪಾಲಿಸಿ ಅಂಚ ಆವಡು ಪನ್ಪುಣ ಒಂಜಿ ದೀವೊಂದು ಅಕಲೆಗ್ ಒಂಜಿ ಬಲ ಇಂಚಿನ ಬನ್ನಾಗ ಅಕಲ್ನ ಡಿಫೆನ್ಸ್ ಸಿಸ್ಟಮ್ ಉಂಡು ಬೋಡಿತ್ನಾಥ ಅಸ್ರೊಳು ಮಾತ ಉಂಡು ಆ ಅಸ್ರೊಲೆನ್ ಪತೊಂದು ಪೋಡಿಗೆಟ್ಟ ಒಂದಿತ್ತೇರು ಇತ್ತೆ ನಮ್ಮ ಪರಿಸ್ಥಿತಿ ಎಂಚ ಉಂಡು ಬಂದಾಗ ಸಾಧಾರಣ ನಮ್ಮ ಅಗಲೆ ಕೈತಲ್ ಕೈತಲ್ ಉಲ್ಲ ನಮ್ಮಡಲ ಆಯ್ಕೆ ಬೋಡತ್ತಿನ ಅಂಚಿನ ವ್ಯವಸ್ಥೆ ಉಂಡು ಅಂಚಾದು ಒಂತೆ ಜಾಂಕುವೇರು ಒಂಜಿ ದಿನ ಅವೇನು 10 ಪನ್ಪೇರು ಕುಡೊಂದಿನ ಅಂದು ಪನ್ಪೇರು ಆ ಕಲ್ನಲ ಆ ಮನಸ್ಸದ ಸಮತೋಲನತೆ ಪೋತುಂಡು ಕಡಿಮೆ ಆತುಂಡು. ಬೊಕ್ಕ ಇತ್ತೆ ತುಲೆ ನಮ್ಮ ದೇಶದ ಒಂಜಿ ನಾಯಕತ್ವ ಬಾರಿ ಎಡ್ಡೆಂಡು ಐನ ಅಗತ್ಯ ನಮ್ಮ ನೆನಪು ದಿಗೋಡು ಆಪುಂಡು ದಯಾಗಿ ಪನ್ನಗ ಒವ್ವೊಂಜಿ ದೇಶೋಡು ರಾಜಕೀಯ ವ್ಯವಸ್ಥೆ ಬಲ ಉಪ್ಪುಜಿ ಗಟ್ಟಿ ಉಪ್ಪುಜಿ ಅತ್ತಡ ಉಲತ್ತ ಉಲಾಯ ಏತ್ ಲಡಾಯಿ ಉಪ್ಪುಂಡು ಐಕ್ ಒಂಜಿ ಸಮರ್ಥ ನಾಯಕತ್ವ ಆ ಒಂಜಿ ದೇಶೋಡು ಇತ್ತಿ ಸಾತಗೆ ಆ ಒಂಜಿ ಮಾತೆರೆನ್ನ ಒಟ್ಟುಗು ಪತ್ತೊಂದು ಪೋಪಿನಂಚಿನ ಒಂಜಿ ನಾಯಕತ್ವ ಇತ್ತಿ ಸಾತಗೆ ವಾ ದೇಶಲ ಐಕ್ ಸುಂಕ ಪಾಡಡ್ ಬೋಡ್ಡ ಸುಂಕ ಪಾಡೋಲಿ ಆಂಡ ಅವೇನು ದುರ್ಬಲ ಮಲ್ಪರೆ ದಿಂಜ ಬಂಗಂಡು ಇತ್ತೆ ಭಾರತದ ಸ್ಥಿತಿ ಅಂಚಂಡು ಎಡ್ಡೆಂಡು ಎಡ್ಡೆಂಡು ನಿಜವಾದ ನಂಕ ಒಂಜಿ ರೀತಿಯ ಹೆಮ್ಮೆದಾದ ಕೇಂಡ ನಮ್ಮ ಸ್ಥಿತಿ ಎಡ್ಡೆಂಡು ಆಂಡ ಒಂಜಿ ವೇಳೆ ಹಾಲಾವಡುಂದಾಂಡ ಐಕ್ ನಮನೇ ಕಾರಣ ಇತ್ತೆ ಡಾಕ್ಟರ್ ಪಣಿಲೆಕ್ಕ ಉಂಡತ್ತೆ ನಂಕ್ ನಿಜವಾದ ಒಂತೆ ಅಂಡ್ಲ ಸ್ವಾಭಿಮಾನ ಬೋಡು ನಮ್ಮ ಸೊತ್ತುಲೇನು ಬಲಸು ಲೆಕ್ಕ ನಮ್ಮ ಸಂಸ್ಕೃತಿನ ನಮ್ಮ ಪತೊಂದು ಪೋಪಿನಂಚಿನ ಬುದ್ಧಿ ನಂಕ್ ನಮಂಕ್ ಗಂಜಿ ಚಟ್ನಿ ಉಂಡುದು ದಾಯ ಬದುಕರೆ ಅಪ್ಪುಜಿ ದಾಯ ಬದುಕರೆ ಅಪ್ಪುಜಿ ಪಿಜ್ಜಾನೇ ಬೋಡ. ಪಿಜ್ಜಾ ಬರ್ಗರ್ ಪಿಜ್ಜಾ ಬರ್ಗರೇ ಬೋಡಾ ಅತ್ತಂದಾಂಡ ದುಂಬು ಇತ್ತುಂಡ ಅವು ಆ ಪಿಜ್ಜಾ ಬರ್ಗರ್ ನೂಡಲ್ಸ್ ಒಂದು ಪೂರ ದುಂಬು ಇತ್ತುಂಡ ಇತ್ತನಾ ಅಂದ್. ಅಪಗ ನಮ್ಮ ಮಗಳು ಬದುಕುದೊಂದಿತ್ತಾರ ಸಾವಿರಾರು ವರ್ಷ ಆರೋಗ್ಯವಂತರಾದ ಬದುಕೊಂದು ಅತ್ತೀನಿ ಆರೋಗ್ಯ ಹಾಳಾತೀನಿ ಈ ಸುಂಕದ ವಸ್ತುಲೇನು ಪಿದ ಹಿಡ್ದು ಕಂತದ ಪಾಡ್ದು ಮೆಯ್ಯಿ ಹಾಳಾತೀನಿ ಕಣ್ಣು ಹಾಳಾತೀನಿ ಕೂಲಿ ಹಾಳಾತೀನಿ ಬಂಜಿ ಹಾಳಾತೀನಿ ಪೂರ ಅವೇನು ಉಪಯೋಗ ಮಲ್ತದೆ ಎಂದು ಎಂಕ್ ತೋಜುಂಡು ಇನಿ ದಿಂಜ ಜನತ್ತ ಕುಜಲ್ ತಾಲುಂದ ಆಡ್ ಬನ್ನಾಗ ಬೇತೆ ಬೇತೆ ರೀತಿದ ಆ ಮಾಯನೊಲ್ಲೇನು ಪಾಡುವಿರತ್ತೆ ಮಂಡೆಗೆ ಐಟೆ ಪೋಪಿನಿ ಈ ಕಡೆ ನವೇನೆ ಪಂಡ್ರೆ ಪೋಯಿನಿ ಸುಲಿಗೆ ಒಡೆ ಮಟ್ಟ ಬಂಡ ಏರ ಹೀರೋನ ಹೀರೋಯಿನ ಪಂಡೆ ಕ್ರೀಮ್ನು ಅಂದ. ನಮ್ಮ ಬಂಡ ಅಗಲೆಕ್ಕ ಪೊರ್ಲಾಪನ ಅಂದಪ್ಪ ಕಾಸು ಮಾತ್ರ ಕೊರ್ಪಿನಿ she ಅವು ನಮ್ಮ ಮರಳು ಅದಾಗ ಆಯ್ದೆಕ್ ದಿನ ಉಂದೆಟ್ ಬ್ರಷ್ ಇಡು ನಮ್ಮ ದೆಕ್ಕೋಡು ಉಂದು ಒಂದು ಈ ರೀತಿದ ಒಂಜಿ ರೀತಿದ ಶೋಕಿದ ಮರಳುಡು ನಮ್ಮ ಇನಿ ಹಾಳ ಒಂದುಲ್ಲ ಹಾಳಾವೊಂದುಲ್ಲ. ನಮ್ಮ ಜೋಕುಲು ಐಕ್ ಮರಲು ಪತ್ತದ ಆತಂಡು ನಂಕ್ ವಾಚಿ ಜಪಾನ್ದಾವಡು, ಮೊಬೈಲ್ ಜಪಾನ್ದಾವಡು, ಮಾತಲ ನಂಕ್ ಕುಂಟಂಗಿ ಸಮೇತ ನಂಕ್ ಇಂಡಿಯನ್ ಬುಡ್ಚಿ ನಂಕ್ ದಾಯಗ್ ಬೊಕ್ಕ ಇತ್ತೆ ದಾದಾತನ ಪನ್ನಗ ಒಂಜಿ ಬಿಸಲೆಗೆ ಯಾನ್ ಕೋಡೆ ಕಿರಾಯಿ ಮಲ್ಪರೆ ಪೋಯೆ. ಬಿಸಲೆಗೆ 400 ರೂಪಾಯಿ. ಒಂಜಿ ಮೀನು ಕೋರಿ ಕಜಿಪು ಮಲ್ಪುನಂಚಿನ ಬಿಸಲೆಗ್ 400 ರೂಪಾಯಿ. ಐಡ್ದು ಕಮ್ಮಿಡೀರೆಗ್ ಬೇತೆ ಬಾಜನ ತಿಕ್ಕುಡು. ಅಂಡ ಈ 400 ರೂಪಾಯಿ ಕೊರ್ದು ಒಂಜಿ ಪ್ಲೇಟ್ ಚಿಕನ್ ಚಿಲ್ಲಿಗಂತ ತಿನ್ಪಾರ್. ಅಂಡ ಬಿಸಲೆಗೆ 400 ರೂಪಾಯಿ ಕೊರ್ರೆಗ್ ಆಸೆ. ಅವು ಒಂದು ಲಾಯ್ಕದ ಪಾತ್ರೆ, ಒಂದು ಪಾತ್ರೆ ಒಂದು ಬೋಡ್ತನೆ ಇಂಕ್ ದಾಯಗ್ ಕೇಂಡ ಒಂಜಿ ಬಿಸಲೆ ಜಾಗ್ರತೆ ಮಲ್ತನಂದಾಂಡ ದುಮ್ಮುದ ಪುಂಜೆವಿಲೆಗ್ ಗಿಟ್ಟ ಪಾಡ್ದು ಒಂಜಿ ಬಿಸಲೆ 10 ವರ್ಷ ಬೈದಿನಲ್ಲ ಉಂಡು. ಇನಿತಕ್ಕೂ ಖಂಡನೆ ಮಾಡಿದ ಲಡಾಯಿ ಮಲ್ತೊಂದು ದಿನಕ್ಕೂ 10 ಬಿಸಲೆ ದರ್ಪ ದರ್ಪುನ ಸಾಧ್ಯತೆ ಉಂಟು. ಐಕ್ ಬೋಡದು ಗಟ್ಟಿದ ವಸ್ತುಲೇನು ಪೂರ ಕನಪಿನ ದಾತನ ಅಂತೂ ತುಲೆ ಐಟ್ ಆರೋಗ್ಯ ಉಂಡು. ಆ ಒಂಜಿ ಕಡೆಟ್ ಈರು ಪಣಿಲೆಕ ಇನಿ ಆ ಒಂಜಿ ಪ್ಲೇಟ್ ಅಲ್ಪ ಎಂಜಿನೆ ಬಿರಿಯಾನಿಯಾ, ಚಿಕನ್ ಚಿಲ್ಲಿಯಾ, ಕಬಾಬಾ, ನೂಡಲ್ಸಾ ಅತ್ತಂದಾಂಡ ಬೇತೆ ಬೇತೆ ರೀತಿ ಕೋರಿ ಒಂಜೆ ಕೋರಿ ಒಂಜೆ ಚೈನೀಸ್ ಐಟಮ್ ಆವಡು. Chinese item, Chinese food ಆವಡು ನಂಗೆ. ಐಕ್ ಸಾವಿರ ಗಟ್ಟಲೆ ದುಡ್ಡು ಕೊರ್ದು ವರ 4 ಜನ ಕಂಡನೆ ಬೊಡೆದಿ 2 ಜೋಕುಲು 4 ಜನ ಪೊಗ್ಗುದು ಬಿದಾಯಿ ಬಂದಾಗ 4000 ರೂಪಾಯಿ ಆಪಿನಲ್ಲ ಉಂಟು. ಆಂಡತ್ತೆ ಮೂಲು ಯಾನ್ ಪಣಿಲೆಕ್ಕ 400 ರೂಪಾಯಿ ಬಿಸಲೆ ಕೊರ್ರೆ ಶುಕ್ರಾರ. ಅಂಚ ಡಾಕ್ಟರ್ ನಾವು ಒಂಜಿ ಬಾರಿ ಎಡ್ಡೆ ಪಾತೆರ ದಾಯಗ್ ಬಂದಾಗ ನಮ್ಮ ಯೋಚನೆ ಮಲ್ಪೊಡಿನಿ, ಯೋಚನೆ ಮಲ್ಪೊಡು. ನಂಗೆ ಪೂರ ನಮ್ಮ ನೀರು ಮುಲ್ತ, ಗಾಳಿ ಮುಲ್ತ, ಮಣ್ಣು ಮುಲ್ತ, ನಮ್ಮ ಮೂರು ಬುಲೆಪಾವ ಅಂಡ ನಮ್ಮ ಅರಿನೇ ಅಕುಲು ಪಿದಾಯಿ ಕೊನೋದು ಇಡೇ ಟ್ಯಾಕ್ಸ್ ಪಾಡ್ದು ಕಣಪಿನ ಸ್ಥಿತಿ ನಂಗೆ ಬರ್ಪುಂಡು. ಈ ಮೆಕ್ಡೊನಾಲ್ಡ್ ತಕಲು ಅಕುಲು ಪೂರ ಅಲ್ತು ಕನಪುಜೇರು, ಮೂಲೆ ಮಲ್ಪೇರು. ಇನ್ನ ಬರ್ಗರ್ ಪಿಜ್ಜಾ ಸಮೇತ ಮೂಲೆ ಮಲ್ಪುಂಡು. ಮುಲ್ತಾನೆ ವಸ್ತುಲು ಮುಲ್ತಾನೆ ಒಂದು ಎಕ್ಲೆನ್ ಗಲಸ್ ಪುದರ್ ಮಾತ್ರ ಕಲ್ನ ಅಂದು ಪುದರ್ ಖಾಲಿ ಲೇಬಲ್. ಇತ್ತೆ ಇರ್ ಪನ್ಲೆಕ್ಕನೆ ಆ ಸಿನಿಮಾದ ಅಕ್ಲೇನ್ ಮಾತ ಅಂಬಾಸ್ಯಾಡರ್ ಮಾಲ್ತದ ಅಕಲೇನ್ ತೋಜಾದು ಅಕುಲು ತಿಂದಿನ ಅಂಚಿನ ವಸ್ತುದವರ ಆತ ಪೊರ್ಲಾಪುಡು ಪನ್ಪಿನ. ಅಕುಲು ಎಂಚಿನ ತಿನ್ಪೇರಂದ ನಂಗೆ ಗೊತ್ತಿಜ್ಜಿ. ಆಂಡಲ ಅಕಲೇನ್ ತೋಜಾದು ಇತ್ತದ ಜವಣೇರ್ನ ಮಂಡೆ ಹಾಲ್ ಮಲ್ಪೇರು. ಇಂಚಿನ ಶಾಂಪು ಪಾಂಡ ತರೆ 1.5 ಮೀಟರ್ ಉದ್ದ ಆಪುಂಡು. ಅಂದು ಒಡೆಮುಟ್ಟ ಪಂಡ ಪೊಂಜುವೆಲೆಗ್ ಒಟ್ಟಾರೆ ಇನಿ ಪೊರ್ಲು ತೋಜೋಡು ಅಂಡ ಎಂಚಿನ ಆಪುಡು ಪಂಡದು ಗೂಗಲ್ಡ್ ಸರ್ಚ್ ಮಲ್ತದು ಉಪೇರಾಕಲು ಹೂ ಪಾಡೋಡು ಅಂಡೆ ಆ ಟಿ ವಿಡ್ ಹೂ ಬರ್ಪುಂಡು ಆ್ಯಡ್ ಅವೇನು ತೂದು ಅವೇನೇ ಆರ್ಡರ್ ಮಲ್ಪುವೇರು ಆನ್ಲೈನ್. ಇಂಚಿನ ಪೂರ ಪರಿಸ್ಥಿತಿ ಬಂದಾಗ ಆ ಒಂದು ಸುಂಕತ್ ಒಂದು ಒಂಜಿ ರೀತಿದ ಸುಲಿಗೆ. ಆ ಸುಲಿಗೆ ಕಾರಣ ಏರು ನಮ್ಮನೆ ಕಾರಣ, ನಮ್ಮ ಮನಸ್ಥಿತಿ ಕಾರಣ. ಆ ದುಂಬು ಆಯುರ್ವೇದಡೆ ಬದುಕೊಂದಿತ್ತೇರು, ಲೇಪೋಡು ಬದುಕೊಂದಿತ್ತೇರು, ಆರೋಗ್ಯ ಎಡ್ಡೆತ್ತನು, ಗಂಜಿ ತೇಲಿಟ್ಟು ಬದುಕೊಂದಿತ್ತೇರು. ಆತ್ ಅಂಚಿನ ವ್ಯವಸ್ಥೆನು ಇದು ಇಲ್ಲ ಇದ್ರಡು ಒಂಜಿ ಪುಣ್ಕೆದ ಮರ ಇತ್ತಂಡ ಆಯ್ತ ಪುಲಿ ಯಾದಣ್ಣ ನಂಕ್ ಅವಳು ಕುಕ್ಕು ಸಬ್ಬತ್ತಿಗೆ ಪುನರ್ಪುಲಿ ಇತ್ತಂಡು. ಅತ್ತಂದಾಂಡ ತುದೆತ್ತ ಉಪ್ಪು ನೀರಿನ ಪಾಡ್ದು ಉಪ್ಪಾಡು ಪಾಡ್ದಿನ ಅಂಚಿನ ಆ ಕಾಲ ಇತ್ತಂಡು. ಅಪಗ ಆರೋಗ್ಯ ಸರಿ ಇತ್ತಂಡು. ಇನಿತ ಉಪ್ಪು ಸರಿ ಉಂಡಾ? ಇನಿತ ಉಪ್ಪು ಇಸಾತಂಡು, ಇನಿತ ಎಣ್ಣೆ ಇಸಾತಂಡು, ಪೇರು ಇಸಾತಂಡು. ಅಂಚನ ಉದಯಕ್ಕೆ ಪೂರ ಕಾರಣ ಇಂಚಿನ ಅಂದ್ಕಣ್ಣಗ ಈ ಸುಲಿಗೆ ಒಂದು ಒಂದು ಸುಲಿಗೆ. Oh, oh.